ತುದೆತ ಪುಡೆಟ್ ಪುಣಿತ ಬರಿಟ್, ತುದೆತ ಪುಡೆಟ್ ಪುಣಿತ ಬರಿಟ್ ತುಳುವ ಜನಕುಲು ಪಚ್ಚ ಪಚ್ಚ ಕಂಡೊಲೆಡ್ ಕಚ್ಚ ಕಟ್ಟುದೆರು, ಪಚ್ಚ ಪಚ್ಚ ಕಂಡೊಲೆಡ್ ಕಚ್ಚ ಕಟ್ಟುದೆರು. ತುದೆತ ಪುಡೆಟ್ ಪುಣಿತ ಬರಿಟ್ ತುಳುವ ಜನಕುಲು ಪಚ್ಚ ಪಚ್ಚ ಕಂಡೊಲೆಡ್ ಕಚ್ಚ ಕಟ್ಟುದೆರು, ಪಚ್ಚ ಪಚ್ಚ ಕಂಡೊಲೆಡ್ ಕಚ್ಚ ಕಟ್ಟುದೆರು. ಬೆಲೆ ಬೆಲೆ ಅಲೆಸಾ ಅಲೆಸಾ, ಓ ಬೆಲೆ ಬೆಲೆ ಅಲೆಸಾ ಅಲೆಸಾ, ಓ ಬೆಲೆ ಬೆಲೆ ಅಲೆಸಾ ಅಲೆಸಾ, ಓ ಬೆಲೆ ಬೆಲೆ ಅಲೆಸಾ ಅಲೆಸಾ. ಅವು ಇರ್ತೆ ಮತ್ತೆ ವಾರ್ಪುಣಿ ಅಲ್ಪ. ಹಾ, ಅಲ್ಲ, ಪೊಣ್ಣುಲು ಮತ್ತೆ ಉಲ್ಲಾರಟ್ ಪಿರೋದು ಎಂಚಿನ? ಅಲ್ಲ ಅಲ್ಲ, ಫೋಟೋ ಎಪ್ಪುನಿ, ಫೋಟೋ ಎಪ್ಪುನಿ. ತುಯ್ಯರತ್ತದೆ ನಮ್ಮ ಜಾಗ ಜಪ್ತಿ ಆಪುನ ಸಾವು ಪಂಡ್ರಾಪುಜಿದೆ. ಅವ್ರಿಗೆ ಕೋಟು ಪಾಡ್ದಿನಿ, ಕುಂಟು ಮಾರು ನಕಲು ಉಲ್ಲೇರ ಅಂದಿದೆ. ಅಲ್ಲ, ಕುಂಟು ಮಾರನ ನಾನು ತೂಲದೆ ಅಲ್ಲದೆ ಅಲ್ದೆ ಕಮಲ. ಹಾಂ, ಬೋಲೆ ಅಣ್ಣ, ಬೋಲೆ ಬೋಲೆ, ಅಲ್ಪ ನಾಯಿ ಉಂಡು. ಅಮ್ಮ, ಲೀಲಕ್ಕ ಬಂಡೆಯರು, ಲೀಲಾ ಲೀಲಾ, ನಮಸ್ಕಾರ. ನಮಸ್ಕಾರ ಅಣ್ಣ, ನಮಸ್ಕಾರ. ಲೀಲಕ್ಕತೆ? ಅಂದ ಅಂದು. ಅಂದು. ನನಗೆ ಮಿತ್ತು ಮಿತ್ತು ಬೋಲೆ. ಅಂಚತ್ತು ನಮ್ಮ ದನಿ ವೆಂಕಟೇಶ್ ಮಯ್ಯರು. ಅಂದು. ಪಂಡೇರು ಈರಿಡ ಪೋದು ತಿಕ್ಕರೆ, ನಮ್ಮ ಡೆಲ್ಲಿಡ್ದು ಬತ್ತೀನಿ. ಕೊಲ್ತ ಗಲ್ಲಿರ್ದು? ಗಲ್ಲಿಡ್ದತ್ತು, ಡೆಲ್ಲಿಡ್ದು. ಪಂಡ ಈ ಜೋಕುಲು ಅವಳು ಯೂನಿವರ್ಸಿಟಿ ಕೃಷಿ ಕೃಷಿತ ಬಗ್ಗೆ ಸಂಶೋಧನೆ ಮಾಡ್ದೊಂದು ಉಲ್ಲೇರು. ಹೆಡ್ಡ ಮಲ್ಲ ಅಣ್ಣರು ಉಳ್ಳೀರು ಅಲ್ಪ ಅಲ್ಪ. ಅತ್ತ ತಾರೆ ನಮ್ಮ ವೆಂಕಟೇಶ್ ಮಯ್ಯರ್ ಪಂಡೇರು ಮುಲ್ ಲೀಲಕ್ಕಡ ಬತ್ತದ ಪಾತೆರ್ಲೆ ವಣದ. ಅವ ಎಣ್ಣ ತಿಗಲಿ ವಾಡ್ದು ಬಿಡ್ತೀನಿ. ಅಂಚತ್ ಒಂದು ನಟ್ಟಿದ ಬಗ್ಗೆ, ಒಂತೆ ಬೊಕ್ಕ ಕೃಷಿತ ಬಗ್ಗೆ, ಭತ್ತದ ಬಗ್ಗೆ ಒಂಚೂರು ಸಂಶೋಧನೆ ಮಲ್ತೊಂದು ಉಲ್ಲೇರು. ಕೇಳಲ್ಲ, ಹಿಂಗೆ ಒಂಜಿ ಅರ್ಧ ಗಂಟೆದ ಗೊತ್ತಿತ್ತು. ಟೈಮ್ ತಿಕ್ಕುವ? ಅನ್ಪೊಲೆ ಅಣ್ಣ. ಅಂದೆ. ಆಯ್ನಾತ್ ಬೇಗ. ಒಂದು ಪಾತೆರ್ನ. ಎಂತೆಲ್ಲ ಅವನ್ನ ಒಂದು ಬಾತಿರ್ಲ, ನಮ್ಮ ಬೇಲೆಲ್ಲ ಅವಡತಿ. ಬೇಲಿಡವನ. ದಲ್ಲ ಕೇಂದ್ರ ಇತ್ರ ಕೇಳಲಿ ಅತ್ತದೆ ಕಮಲ ಕೇನ್ನು ಕೇನ. ಎಂಚ ಬರ್ಸ ಬರ ಈ ಸರ್ತಿ ಎಂಚ, ಜೋರುಂಡ? ಬರ್ಸ ಜೋರು ಉಂಡಣ್ಣ. ಬರ್ಸ ವರ ಬರ್ಪುಂಡು, ವರ ದೊಂಬು ಆಂಡು. ಬರ್ಸ ಬತ್ತಿನ ನೀರ್ನ ಮಿತ್ತು ಹೋಯ್ತುಂಡು. ಓ ಓಡೆಗ್ ಬರ್ಸ ಪ್ರಯೋಜನ ಜಿತ್ತದ. ಮುಗಿಯೊಂದು ಬತ್ತನ ಅತಿ. ಆಂಡ್ ನೇಜಿದ ಮತ್ತೆ ಬೇಲೆ ಅವನ್ ಬತ್ತನು. ಆ ಒಂದು ಬತ್ತನ. ಅಂದನ್. ಹಾ ಹಾ, ಒಂದು ಲೀಲಕ್ಕ ಒಂದು ಹಾ. ಇದು ಏತ್? ತಿರ್ತ ತಿರ್ತಿಯಪ್ಪ ಚೆನ್ನ ಕಂಡು ಜೋಡು ಬಾರ್ದು ಜಪರ ಅಂದು. ಅತ್. ಕಂಡು ಗ್ಯಾಪಲ ಜೋಡು ಬಾರ್ದು ಜಪರ ಅಂದಣ್ಣ. ಆ ಜೋಡು ಪಾಡ್ಜಿಡ ಅವು ನೀರು ಚಂಡೆ ಒಂದು ಅಂಚತ್ ಅಂಚತ್ ಏನ್ ಬಡ್ತು ಮಿತ್ತು ಬರ್ಪಣ್ಣ. ದಾಯ ಬಂಡ ಕಂಡು ಗ್ಯಾಪಲ ನೆನಪುದಿಲ್ಲ, ನಿಖಲು ಕಲ್ತು ತರ ಆದುಪ್ಪು ಅಣ್ಣ. ಕಂಡು ಗ್ಯಾಪಲ ನಮ್ಮ ಮುಟ್ಟುವಾರ್ದು ಜಪರ ಅಂದು. ಯಾಕಿಂದು ವೆಂಡೆ ಯಾಪಲ ಮಲ್ಲ ಕಂಡ ಅಂದುಂಡು. ದೈವಲ್ನ ಭೇಟಿ ಆಪುನ ಕಂಡ, ವಲಸರ್ದ ಕಂಡ, ಕಂಬಳದ ಕಂಡ, ನೆಕ್ಕು ಮಾತ ಎಂತೂ ಜಪ್ಪರ ಅಂದಮ್ಮ. ಅವೇ ಇಂದು ನಮಕ್ ನುಪ್ಪು ಕೊರ್ಪುನ ಕಂಡತ್ತ ನೆಕ್ ಜಪ್ಪರ ಅಂದು. ಅವಲ ತೆರಿಯೋ ನೋಡು, ಖಾಲಿ ಕಸಿ ಕಸಿ ಅಂದು. ಅದು ಕೆಲವರು ಕಂಡು ಹೋಗಿ ಪೂರ ಚಪ್ಪಲ್ ಮಾಡೋದು ಪೋಪೇರು. ಇತ್ತೀಚಿ ಎಂಕ್ಲೆಲ್ಲ ಕಣ್ಣು ಎದುರು ದೊಡ್ಡ ಅಲ್ಲ ಮುಟ್ಟುದ ಪಾಡೆ ಅಪ್ಪ ಕಣೆ. ಎಂಕ್ಲೆ ಬಾ ಬಾ ಅಂದಪ್ಪ ಮತ್ತ ಎಂಕ್ಲೆಗ ಮತ್ತೆ ಕಾರು ಇಂದ ಖಾಲಿ ಇಂದ ಬಕ್ಕ ಮಿತ್ತೋರಡ. ಮಲ್ಲಿಜಿ ಅಂದ್ ಅಲ್ಪ ಉಂತೊಂದು ಪಾತೆರೋಡತೆ, ಕುಲ್ಲುದು ಪಾತೆರ್ಗಾನ. ಹಾ, ಇಂದದೆ ಯಾನ್ ಕಮಲ ಒಂಚೂರು ಪಾತಿರುವೆ. ಹೌದೇ, ಇಂದದೆ ಸಕಿಲ ಪಾತಿರುವೆ ಅಂದ. ಛೇ, ಅವು ಪೂರ ಎಂಚಿನೇ ಲೀಲಕ್ಕ, ಕೆಸರು ಕೈಟು ಪೂರ. ಓ. ಕೈ ತಿಕ್ಕದ ಬಲ್ಲೆ ಫುಲ್ ಕುಲ್ಲುಗಲ್ಪ. ಎಂಜಿನ ಬನ್ನಿ. ಕೆಸರು ಕೈಟು ಪೂರ ಕೆಸರು. ಉಡಾರ ಬಲ್ಲೆಮ್ಮ. ಇದು ದುಂಬುದಕ್ಕಲ ಒಂಜಿ ಪಾತೆರ ಕೇಂದರೆ, ಕೈ ಕೆಸರಾದರೆ ಬಾಯಿ ಮೊಸರು. ಕೈ ಯಾಪಲ ಕೆಸರಾಂಡನೆ ನೆಟ್ಟು ನುಪ್ಪು ತಿನ್ನೊಲಿ. ಯಾಪಲ ಅಂಚ ಮಣಿಯರ ಅಂದು ಅವ. ಅವ. ಎಂಚಿನ ನೀರು ಅಂಚು ಒಲ್ಲೆ. ಏನ್ ಬರ್ಪೆ, ಏನ್ ಬರ್ಪೆ. ನಿದೆ ಕಮಲ, ನೀನು ಬತ್ತೋನು ಯಾನು ಪಾತಿರ್ದಾಳು ಆಂಡ. ಬೇಗ ಬೇಗ ಮುಲ್ಕಿ ಪುಲ್ಲಿದೆ. ಇಲ್ಲಲ್ದು ಬಂಡ ಇಲ್ಲಲ್ಲ, ಅಪ್ಪ ಅಮ್ಮ ಅವು ಬೇಲೆ ಮಲ್ಪೇರಿಂದಾಂಡ ಮಗ ನಂಕಲ್ ಅವು ಐತೆ. ಅಂದ ಅಂದ. ಬಲೆ ಅಣ್ಣ ಬಲೆ, ಓ ಮುಲ್ಪ ಕುಲ್ಲುದು ಬಾತಿರೋಲಿ. ಪಾತೆರ್ಗ. ಮುಲ್ಪ ಜಾಗ ಉಂಡು. ಒಂದು ಜಾಗ ಇನ್ನು ದೊಂಕು. ಮುಟ್ಟು ಪಾಡೋಲಿಯಾ, ಶೂಸ್ ಪಾಡೋಲಿ? ಮೂಳು ಆಡೋಲಿ, ಮೂಳು ಆಡೋಲಿ, ಮೂಳು ಆಡೋಲಿ. ಉಲಾಯ್ ಓಣ ಪಾಡ್ರಜ್ಜಿ. ಬಾರಿ ಒಂಜಿ ಪೊರ್ಲುದ ಇಲ್ಲಮ್ಮ. ಅಣ್ಣನ ಬಲೆ ಅಣ್ಣ. ದೇವಸ್ಥಾನ ಮಠ ತೂತಿನ ಅನುಭವ ಆಪುಂಡು. ಏತ್ ವರ್ಷ ಅಣ್ಣಕ್ಕೆ? ಇಲ್ಲಲೇ, 200 ವರ್ಷ ಅಣ್ಣನ. 200 ವರ್ಷ? ಬೊಕ್ಕ. 200 ಇಯರ್ಸ್. ಹಾ. Very old heritage. ಇತ್ತೆಲ್ಲ ಆಯ್ತು, ಅಡಿಟ್ಟು ಗಟ್ಟಿಡುಗೊಳ್ಳೋಲಿ ದಾಲಾಬುಜಿ. ಬಲೆ ಬಲೆ ಅಣ್ಣ, ಬಲೆ ಬಲೆ ಬಲೆ. Come come. ಮೂಲು ಅಣ್ಣ, ಮೂಲು ಎಂಕ್ಲೇ ಇಲ್ಲ, ಅಲ್ಲಿ ಮಿತ್ತುಗಳು ಅಭ್ಯಾಸ ಇಜ್ಜಿ. ಶೂ ಉಪ್ಪಡತೆ. ಏ, ಅವು ಪಾಡು, ಮೂಲು ಪಾಡಲಿ, ಮೂಲು ಪಾಡಲಿ ಯವ್ವ. ನದೆ ಪೋಣಕೊಂತ ಪಜಿರು ಬಾತೊಲ್ಲೆ ಅಂಜು ನದೆ ಕಮಲ ಪಜಿರು ಅಂತ ಬಾತೊನ ಆ ಪೆತ್ತೊಲು ಬೊಕ ಹಾ ಹ್ಯಾನ್ ಬಣೊಂದೆಪ್ಪ ಇರಗ ಇಂಚ ತಿರ್ತುಕುಲದ ಬಾರಿ ಬಂಗಾಪುನ ಅಂದತೆನ್ನ. ಅಂತೆ ಬಂಗಾಪುಂಡು ಮಲ್ಲೆ. ದಾಲ ಜನ ತಿರ್ತುಕುಲ್ದ ಅಭ್ಯಾಸ ಓಡು ಎಂಕ್ಲಿತ್ತ ಅಟ್ಟೆ ಒಯ್ದು ಕುಲ್ಲುದು ಉಣ್ಪು ಜನ ದಾಲ ಜದ್ದ ಬಂಜಿ ಬತ್ತು. ಓಕೆ. ಎಲ್ಲ. ಒಂದು ಲೀಲಕ್ಕ ಐತೆ ಈರು ಕಾಂಡೆಡ್ದ ಬಯ್ಯ ಮುಟ್ಟ ಕಂಡೋಡೆ ಉಪ್ಪುವರು. ಅಂದು. ಅಂದ್ ನಿಕ್ಲೇಕ್ ಅವು ಶೀತ ಜ್ವರ ಕೆಮ್ಮುದೆಲ್ಲ ಬರ್ಪೂಜಿ ಐಟೆ ನೀರುಡೆ ಇತ್ತದ್ದು ಈ ಬರ್ಸೋಗ್ಬುರ. ಆ ಎಂಕ್ಲೆ ಕಂಡೋಡಿತ್ತಿನಕ್ಲೆ ಶೀತ ಆಪುಂಡು, ಜ್ವರ ಆಪುಂಡು ಒಂದು ಇರ್ವನ್ಪುನ ನಿಕ್ಲು ಮಿತ್ತೆ ಉಳ್ಳಾರತ್ತೆ, ನಿಕ್ಲೆ ಜ್ವರ ಬರ್ಪುನ ಇಜ್ಜೋಡು ಅದೇ. ನರಮಾನೆ ಆದ ಪುಟ್ಟದೇನಾಗ ಜ್ವರ ಶೀತ ಸಾವು ಸುಡುಗಾಡು ಉಂಡೆ ಐನೋತ ಕೇಂದ್ರ ಅಲ್ಲಿ. ಈ ಕೃಷಿಕರು ಪೂರ ಬಾರಿ ಹೋರಾಟ ಮಲ್ತೊಂದುಲ್ಲೇರು, ಅವು ಪೂರ ಪ್ರತಿಭಟನೆ ಪೂರ ಮಲ್ತೊಂದುಲ್ಲಾರು. ಮುಲ್ಪದಾಲ ಇಜ್ಜ ಅಂಚಿನ ಪೂರ? ಮುಲ್ಪ ಬಂದ ಕೃಷಿ ಆತ ಇಜ್ಜತೆನ್ನ, ನಮ್ಮ ಅಲ್ಪದ ಲೆಕ್ಕ ಕೃಷಿ ಮುಳ್ಳುಂಡ. ಇಜ್ಜತೆ. ಮುಲ್ಪ ಕೃಷಿ ಮಲ್ಪರ ಓಲು ಮೂಲು ಮಾತ ಕಲ್ತಿ ಪಟ್ಟಿಗೆ ಮಲ್ಲ ಬೇಲೆಗೆ ನಾಡ್ನೊತ್ತ ಎಂಗ್ಲ ಲೆಕ್ಕ ಕೆಸರ್ಗೆ ಚಪ್ಪುನ ಏರುಳ್ಳಿ ಇತ್ತದಕ್ಲಿ ಏರ್ಲ ಕೃಷಿ ಮನ್ಪರ ಕೇಂಚೇರಿ ಇತ್ತ ಮುರಾಣಿ ಒಂದು ಸೀಕ್ ಬತ್ತನತೆ ಐದು ಪಕ್ಕ ಕೆಲವರು ಪೂರ ಕೃಷಿಗೆ ಪಿರ ಬೈದೇರು. ದುಂಬು ಮತ ಅವು ದಾಳಜ್ಜಿ 10ನೇ ಕ್ಲಾಸ್ ಕಲ್ತಿ ಪೆಟ್ಟಿಗೆ ಆಗ ಮಲ್ಲ ಬೇಲೆ ತಿಕ್ಕೋಡು ಆಯ ಪ್ಯಾಂಟ್ ಅಂಗಿರು ಕುರಿ ಅಲ್ಲಿ ಕುರೆತ್ತ ಸಂಗತಿ ಅಜ್ಜಿ ಪೌಡರ್ ಮಾಡೋದು ఆయన ಮೈಕ್ ಸೆಂಟ್ ಮಾಡೋ ನೋಡು ಆಫೀಸರ್ ಗುಲ್ಲುನ ಬೇಲೆ ಅವಡು ಇತ್ತೆ ಚತ್ತು ಇತ್ತೆ ಜನಕ್ಕುಲೆಗ್ ಕೃಷಿತ ಬಗ್ಗೆ ಅಂತ ತರಿಕ್ ಹೋತು. ಇರೆಗ್ ಪೂರ ಕುರ್ರೆ ಪಟ್ಟ ಆಪುಂಡು. ಎಂಕ್ಲೆಗ್ ಆಪು ನನ್ನ ಎಂಕ್ಲೆ ಕುರೆ ಕಟ್ಟನೇಟ್ ಇಂಚೊಲ್ಲ ಇತ್ತೆ ನನ್ನ ನಾಲ್ ಜೋಕುಲಿಜ್ಜೇರ. ಅಕುಲ್ಲ ಉಂದೇನಾ? ಆಕಲ್ಲ ಒಂದು ಬೇಲೆ ಅಂತ ಒಂದು ಇಲ್ಲಿರಿ ಒಂದು ಬೇಲೆ ಮಲ್ತದ ಇಟೇಟ್ ಫೈನಾನ್ಸ್ ಮಲ್ದೇರು. ಫೈನಾನ್ಸ್ ಮಲ್ದಿನ ಗೊತ್ತುಂಡ ದನಿಕುಲೆ ಗೊತ್ತುಂಡ? ದನಿಗೆ ದನಿ ಗೊತ್ತಿಜ್ಜಂದೆ ದನ್ನ ಕಾಸಿനെ ಕೊಡುತ್ತೀನಿ ಅಂಚತ್ತು ಅಂಚತ್ತು ದನ್ನ ಕಾಸು ಅರಡ ಸಾಲ ಆಯ್ತು ಒಂದು ಕೊಡುತ್ತೀನಿ. ಬೊಕ ಈ ನಮ್ಮ ನಟ್ಟಿ ನಣ್ಣಗ ಬೊಕ ಬುಲೆ ಆನಗ ಐಕ್ ಪೂರ ಕೆಲವು ಸಾಂಪ್ರದಾಯಲು ಉಪ್ಪು ಅತೆ. ಸಂಪ್ರದಾಯ. ಪೊಸತ್ತು ಅರಿಯಾನಗ ಪೊಸತ್ತು ಉಣ್ಪಿನ ಪೂರ ಅವು ಏತ್ ನಮೂನೆದ ಸಾಂಪ್ರದಾಯಲು ನಿಕುಲು ಫಾಲೋ ಮಲ್ತು ಬರ್ಪಾರು? ಅವು ಎಂಚ ಅಂದ್ಕೊಂಡ ಸುರೂತ ತುಲೆ ಸುರೂತವರ ಬುಳೆ ಪೂರ ಆಪುಂಡತ್ತ ಕೇಯ್ ಕೊಯ್ದು ಬಾರ ಆಪುಂಡು ಬಾರಿನ ನಮ್ಮ ಸುರೂತ ಬಾರವು. ಬಾರು ಬಂಡ? ಬಾರ ಭತ್ತ ಭತ್ತ ಬಂಡ. ಭತ್ತ ಅವು ಅತ್ತು ಆ, ಆ. ಇರು ಆ ಇರು ನಿಂಗುಣ ಬಾರು. ಬಾರ್ ಬಾರ್. ನಿಕ್ಕೆಲ್ಲ ಬಾರ್ ಬುಲೆ ಬುಲೆ ಬುಲೆ. ಕೃಷಿ ಸಂಶೋಧನೆ ಮಲ್ಪುನಕ್ಲೆ ಆ ಬಾರ್ದ ಬರೆ వచ్చి ಎಂಕಲ್ಲ ಈ ಬಾರ್ ಬುಳೆತ್ತ ಬಾರ್ ಮಾತ್ರ ಬರೆಲಿ ಮೆನ ಮೋನೆ ತೂನಗನೆ ಗೊತ್ತಾಪುಂಡು ಬೇ ದಿನೋ ಕೊಂಜಿ ಬಾಡುನ. No no bar soap, no bar restaurant, bar bar bar. Bar ಭತ್ತ. ಭತ್ತ ಭತ್ತ. ಅವು ಆಯಿ ಬಕ್ಕ ಐನು ಬಾರ್ನು ನಮನೆ ಬೈಪವನ್ ಮಂಡೆಗ್. ಅವು ಮಂಡೆಗ್ ಕಟ್ಟುನ ಕ್ರಮ ಉಂಟು, ಅವು ಕ್ರಮ ಮಲ್ತದ್ದು ಬಾರ್ ಬೈಪವನ್ ಐಡ್ದೊಕ್ಕ ಬಾರ್ ಇಡ್ತದ್ದು ಐಟ್ ಅರಿಯಾಪುನ್. ಅಪ್ಪಗ ಸುರೂಟು ಇಲ್ಲು ದಿಂಜಾವನ ಕಾರ್ಯಕ್ರಮ. ಈ ಇಲ್ಲು ದಿಂಜಾವನ ಕಾರ್ಯಕ್ರಮಗೂ ಕಂಡೋಡು ಏತ್ ಜನ ಬೆಂತೇರು, ನಮ್ಮ ನೆರೆಕರ ತಕ್ಲೇರು ಮಾತ ಉಳ್ಳೇರು ಅತ್ತಂದ ನಮ್ಮ ನಮ್ಮ ಸಂಬಂಧ ಕ್ಲಿಯರ್ ಮಾತ ಉಳ್ಳೆ ಅಕ್ಲೇನು ಪೂರಲ್ಲಿ ತೋಣಸು ಕೊರ್ಪುನ ಕ್ರಮ ಉಂಟು. ಉಂದಾ? ಅವು ನಮಕ್ ಸರ್ ಸುರೂತೊಂಜಿ ಪುದ್ದಾರು ಸುರೂತ ಅಂಚಾತ ಐಡ್ದು ಬೊಕ್ಕದೊಂಜಿ ಉಂಡು ಇಲ್ಲು ದಿಂಜಾವುನ. ಇಲ್ಲು ದಿಂಜಾವುನ ಪಂಡ ಬೊಕ್ಕದ ಬುಳೆ ಮುಗಿತ್ತದು ಈ ಇತ್ತೆದ ಮತ ಬೈದನು ಈ ಚೌತಿದ ಪೊರ್ತು ಮತ ಗಣೇಶ ಚತುರ್ಥಿ. ಅಂದ ಅಂದ ಅಂದ. ಅವು ಇಕ್ ಮಾತ ಇನ್ನೂ ಅಲ್ಪ ಕುರಾಲ್ ಕೊಂಡು ದಿಲ್ಲಾಲ್ ಕಟ್ಟು. ಅಂದ ಅವು ಅಂದ ಅವು. ಅವು ಈ ಪೊರ್ಬುಲ್ ನಕಲ್ ಎಟ್ಲೆ ಉಂಡು ಸೆಪ್ಟೆಂಬರ್ ಎಡ್ಮ 8 ತಾರೀಕು 8 ತಾರೀಕು. ಅಪ್ಪ ಕುರಲ್ ಕಟ್ಟುನ ಉಂಡತ್ತ ಅಂಚನೆ ಕುರಲ್ ಕಟ್ಟುನ ಈ ಈಗ ಹಿಂದೂ ಮಲ್ಪು ಇರತ್ತೆ ಕೃಷಿ ಮಲ್ಪುರು ಕೃಷಿ ಮಲ್ಪುನಕ್ಲಿಗೆ ಅಂಚತ್ತವು ಕೃಷಿ ಮಲ್ಪುನಕ್ಲೆ ಎಂಚ ಅಂದ್ಕೇಂಡ ಕೃಷಿತ ಬೇಲೆ ಮುಗೀತು ಬಣ್ಣಗ ಇಲ್ಲು ದಿಂಜಾವುನ ಕ್ರಮ ಅಪಗ ಈ ಬಾರು ಬುಳೆಚಲಿನ ಮಾತಾ ಕಣತದ್ದು ನಮ್ಮ ತೊಳಚಿ ಎಟ್ಟೆ ತಲ್ಪ ದೀಪುನಿ ದೀದ ಐತ ಪೂರ ಕ್ರಮ ಮಲ್ತದ್ದು ಕುರಲ್ ಕಟ್ಟುನಿ ಇಡೀ ನಮ್ಮ ಕಿದೆಕ್ಕಾಡು ಇಲ್ಲಗಾಡು ಪೋಪಿ ಸಾದಿಗಾಡು ಪತ್ತಿನವಳು ನಮ್ಮ ಇಲ್ಲಲ್ಲಿ ಗಾಡಿ ಇತ್ತಂದ್ರೆ ಐಕೆ ಪೂರ నేను ಕಟ್ಟುನಿ ಕುರಲ್ ಕಟ್ಟುನಿ ಅವು ಇಲ್ಲು ದಿಂಜಾವುನ ಕ್ರಮ ಅಂಚ. ಯಪ್ಪ ಯಪ್ಪ. ಏನ ತೆಲ್ಪು ನೀರು? ಇತ್ತದ ಜವನೇರು ಕಂಡೋ ಬೇಲೆ ಅರ್ಪುನ ಬರ್ಪು ಜರಂಜತ್ತು ಬರ್ಪೇರು ಕೆಸರಿಂದ ಓಟ ಇಂಚಿನ ಕೆಸರು ಡೊಂಜಿ ದಿನ. ಕೆಸರಡು ಒಂಜಿ ದಿನ. ಆಟಿ ಡೊಂಜಿ ದಿನ ಅಂಚಿನ ದಿನ ಮತ ಒಂದು ಬತ್ತದ ವಾಡಿ ಮೇಲೆ ಆಪುನ ಪೆಟ್ಟುದು ಓಡು ವಾ ಗೊಬ್ಬುದಾನೆ ಐಟ್ ಅಂಚಿಡು ಇಂಚಿಡು ಬಲ್ಲು ಒಯ್ಪುನಿಗೆ ಅಂಚಿ ಎಂಚಿನ ಮಾತ ಗೊಬ್ಬುಂಡು ಐಟ್ ಅವು ಪೂರ ಆದ್ ಮಣದಾನೆ ವಾ ಕಂಡು ಹೋತೆಂದ ಆಡಕ್ಕೆ ಗೊತ್ತಿಜೆ ಬಂಡ ಅವು ಖಾಲಿ ಗೊಬ್ಬರ ಮಾತ್ರ ಕಂಡ ಕಂಡ ಬೆನಿಯರತ್ತು. ಗೊಬ್ಬರ ಮಾತ್ರ. ಗೊಬ್ಬರ ಮಕ್ಕ ಈ ಪಾಠ ಪುಣಕಲ್ ಮತ್ತೆ ಬರ್ಪೇರ. ಸೆಲ್ಫಿಗೆ. ಐತೆ ಎದುರು ಅಂತ ಇಂಚ ಮೋನೆ ಕೊರೆ ಹಾ ಇಂಚ ಅಂತ ಅಲ್ಪುನಿ ಮಾರಲು. ಇರ್ನೊಟ್ಟು ಬತ್ತು ಏರ್ಲ ಗೆಪ್ಪೇರ? ಚೆಕ್ ಯಾನ ಅಪ್ಪಗನೆ ಮುಟ್ಟುಡು ತರ್ಪೇನ್ ಎಂಗ ಅವು ಮತ್ತೆ ಆಪುಜಿ ಎಂಕ್ ಕ್ರಮೋಟ್ ಬೆನ್ಪುನೆ ಅವು ಹಾಗೆ ಎನ್ನ ಯಾಪಲ ಆಶೀರ್ವಾದ ಒಪ್ಪು. ಬಕ ಇಂಚ ಮತ ಇಂಚಿನ ಗೊಬ್ಬು ಮತ ಅಂಡ ಬೊಕ್ಕೊಂಜಿ ಕೆಲವು ಕಿನ್ನಿಗಳು ಒಂಜಿ ಮಲ್ತೇರು. ಅಕಲ್ ಕಂಡೊಡು ಎಂಚ ಅಂದ್ ಕೇಂಡ ಕಂಡೊನು ಪೂರ ಸಜ್ಜಿ ಮಲ್ತದು ದತ್ತದು ನೇಜೆ ನಡುಪಾಯಿ. ಓ, ಅಂಚ ಮಲ್ತೀರು? ಅಂಚ ಮಲ್ತಿ. ಅವು ಪೂರ ಪೂರ ಅಂಚ ಗೊಬ್ಬು ಮಲ್ಪೊಡು. ಆಯಿ ಬೊಕ್ಕ. ಅಂಚ ಮಲ್ಪೊಡು. ಗೊಬ್ಬಾಯರು ಗೊಬ್ಬಾಯರು ಗೊಬ್ಬಾದ್ ಜೋಕುಳ್ಳ ನೇಜಿ ನಡುಪಾಯಿ. ಅವೇ ಕಂಡೊಡು ಬುಲಾಯಿನೇನು ಬೊಕ್ಕ ಮಾತೆರ್ಲ ಪಟ್ಟ ದುಂಡಿ. ಎಂಕ್ ಏತ್ ವರ್ಷ ಅಂದ್ ನೀರು ಪನ್ಪಾರು? ಏತ್ ವರ್ಷ ಅವು? ಕೊಂಚಿ ನಲ್ವತ್ತೈನವ. ನಲ್ವತ್ತೈನ? ಅಜ್ಪತ್ರಟ್ಟು ವರ್ಷ ಅಂಡ್. ಯಬ್ಬೋ! ಬಕ? ಅಜ್ಪತ್ತ ರಡ್ಡಾಂಡು. ಎಂಗ್ಲಾಲ್ ತರೆಗಾಂಡು ಎಲ್ಪತ್ತ ರಡ್ಡು. ಓ, ಗೊತ್ತೇ ಪುಜಿ. ಹಾ, ಎಂಕಲ್ ಇದು ಎಣ್ಣೆ ತರೆಗುಜಲ್ ಬೊಲ್ದಾತಿಜ್ಜಿನ್ ಪನೀತ್ ಬೊಲ್ದಾತಿನ್ ನೇಂದು ಬಂಡೆ ಎಂಕ್ಲು ಗರ್ಗದ ಎಣ್ಣೆ ಮಾಡುವ. ಐಟ್ ಕಪ್ಪ ಆಪುಂಡಾ? ಆಯ್ತು, ತರೆಗುಜಲ್ ಎಡ್ಡೆ ಉಪ್ಪು ನನ್ನ. ಎಡ್ಡೆ ಉಪ್ಪು ಅಂಚೆ ಬೊಲ್ದಿತ್ತಿನ ಕಪ್ಪ ಆಪುಂಡಾ? ಅಂದು ಕಪ್ಪ ಆಪುಂಡು, ಅದು ಬೇಗ ಬೊಲ್ದಾಪುಜಿ. ಆಪುಜತೆ. ಎನ್ನ ಜೋಕುಲು ಇತ್ತಲ್ಲ ಗರ್ಗದ ಎಣ್ಣೆ. ಓ. ಗರ್ಗದ ಅವು ಎಣ್ಣೆ. ಗರ್ಗಸ್ ಪಂಡ ಅವು? ಗರ್ಗ ಅಣ್ಣ, ಗರ್ಗ ಅಂದು ನಮ್ಮ ಬೇರು. ಹಾ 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 ಹಾ, ಐತ ಎಣ್ಣೆ. ಹಾ, ಐತೆ ಎಣ್ಣೆ ತರೆಕ್ ಪಾಡೋಡು. ತಿಕ್ಕುಂಡ ಏನು ಪೋನಗದಾಲ ತಿಕ್ಕುವ ಇಂಕ್? ಬೇರೆ ಆ ಕೊರ್ಕಣ್ಣ ಅರ್ಧ ಕೇನ್ಗ ತಿರ್ತಾಡ ಸೋಂಪಡ ಪೋಡು. ಹ್ಮ್ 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 ఆయన కిరణ్ రాయ్ కూరొచ్చి ఆయన తరెట్టు తన పూజలత్త సాವು ಬರ್ಪುಣೆ. ಎಂಕಲ್ನ ಆಫೀಸಿಗೆ ಕೊಂಡ ಸುಮಾರು ಜನಕ್ಕೆ ಬೋರ್ಡ್ ಆಪುಂಡು ಅವ್ಲು ಡೆಲ್ಲಿಡ್. ನಿಕ್ಲೆ ನಿಕ್ಲೆ ಬೇರೆ ಕೊನೋಲಿ ರಗಲೆ ಮಾತೆರೆಗ್ಲ ತಾರೆ ಪೂಜೆ ಒಂದೇ ಪೋಲೆ ದಿನಾಲ. ತಿಕ್ಕುಂಡ ಕೊಣಪೆ ಕೊರಿಯರಡ. ಅತ್ತ ಕೊರ್ರಾಯ್ ಗೋಪಾಲಿ ಕಾಸು ಕೊರ್ನು ಕೊರ್ವಿ. ನಮಕ್ ಕೃಷಿಕ್ ಕಲ್ಪೋಡು ಒಂದಿಜ್ಜು ಮಗ. ಕೃಷಿತ ವಿಷಯಡು ಕಲ್ತಂಡೆ ಯಾವು ಇಂಗ್ಲೀಷ್ ಕಲ್ತದು ಕೃಷಿ ಮಲ್ಪೋಡು ಉಂದಾಲೇಜ್ ನೆಕ್ ವಿದ್ಯೆ ಕಮ್ಮಿ. ಅಂಡ ಆಯನ ನಿಯತ್ತಿಡು ಮಣ್ಣುಡು ಬೆಂದೆ ಎಂದಾಂಡ ಆಯ್ಕೆ ನುಪ್ಪುದ ಕೊರತೆ ಯಾಪುಗುಲ ಬರನ್. ಒಂಜಿ ಬೊಕ್ಕೊಂಚಿನ ಅಂದಕ್ಕೆ ಗ್ರಾಮೀಣ ಪ್ರದೇಶಕ್ಕೂ ನಮ್ಮ ಪೋಪ ಇಂಚಿನ ಕೃಷಿತ ಜಾಗ, ಕೃಷಿತ ಜಾಗ ಪೋಯ್ಪೆಟ್ಟಿಗೆ ನಂಗೆ ಪರಿಶುದ್ಧವಾಯಿನ ನೀರು ತಿಕ್ಕೊಂಡು ಮಗ, ಪರಿಶುದ್ಧವಾಯಿನ ಗಾಳಿ ತಿಕ್ಕೊಂಡು, ಪರಿಶುದ್ಧವಾಯಿನ ತೆನಸು ತಿಕ್ಕೊಂಡು. ದಯಪಂಡ ನಮ್ಮ ಮಲ್ತಿನ ಬುಳಿ ನಮ್ಮ ತಿನ್ಪುನಿ ಆಯ್ತು ವಾ ತೊಂದರೆ ಲಾಯ್ಚಿ. ಇಂಚಿನೇನು ಬುಡ್ದು ನಮ್ಮ ಪೇಂಟೆಡುಕುಲು ಒಂದು ಏರೋ ಮಲ್ತಿನೇನು ನಮ್ಮ ತಿನ್ಪತ ಮಗ. ಕಾಚು ಕೊರ್ರೆ ಅವು ಅಂಡ್ ಅವು ನಮಕ್ ಬಂಜಿದಲ್ಲ ಹೆಚ್ಚಿಗಮ್ಮಂಡ ಎರಡಕ್ಕೆ ಸಾಧ್ಯ. ಅದಕ್ಕೆ ನಾನು ಮಾತೆರಡಲ್ಲ ಪನ್ಪುಣ ಅಂಚನೆ ನಮಕ್ ಒಂತೆ ಜಾಗ ಇತ್ತಿನಲ್ಲ ಕೃಷಿಟ್ ನಮ್ಮ ಮುಂದುವರಿಸುಗ, ಕೃಷಿನ ಮಲ್ಪುಗ. ನಮಕ್ ಯಾಪಗಳು ಇತ್ತಿನಾತ್ ಕಾಲವು ಬಂಜಿಗೆ ತೊಂದರೆ ಬರ, ನಮ್ಮ ಆರೋಗ್ಯ ತೊಂದರೆ ಬರ. ಏ, ತಾಟಿ ಬಿಡ್ಲಿ. ನಿನ್ನೆ ಟೋರಿಯನ್ ಶಬ್ದ ಅರ್ಪಿಸಿಂದ. Thank you ಬನ್ಲೆ, thank you. Thank you. ನಮಸ್ತೆ ಮಗ, thank. Okay ಲೀಲಕ್ಕ, ನನ್ನವರ ತಿಗಗ ನಮ್ಮ ಪುರ ಮಧ್ಯಪ್ರದೇಶ ಅಂಚೆ ಇಂಚೆ ಪುರ ಪೋದು ಕೂಡ ಅಗತ್ಯ ಇತ್ತಿಂದ ಖಂಡಿತ ಬಲೆ, ಬಲೆ ಒಂದಿನ ಮಗ, ಬರ್ಪ. ಬಲೆ ಮಗ. ನಮಸ್ಕಾರ. ಯಾನಿಜ್ಜಿಂದ ನಾವು ಜೋಕುಲು ಪೋ. ಓಕೆ. ಹಾಂ. ಪೂರ ಸಂಶೋಧನೆ ಸಂಶೋಧನೆ. ಬರಲಿ ಬರಲಿ, ಪನ್ನೇನು ಮತ್ತೆ ಸಮ ಬರಲಿ. ಮೇ ತೂನಾಗ ಇರಲ ಸಂಶೋಧನೆ ಮಲ್ಪುನ ಎಲ್ಲ ಕೊಡ್ಲೇನ. ಮೇನ್ ಇಂಚ ತೂಂಡ ತೇಟ್ ಕಲ್ವಲೆ ಕೊಡ್ಲಿಂಡಿ ಮೌನಕುಲೆ ఆయన తెలిపిందే ఇర్నా సురువా ಒಂದು ವೇಲೆ ಅಂತ ಒಂದು ಇಲ್ಲಿ ಒಂದು ವೇಲೆ ಮಲ್ತದ ಇಟೇಟ್ ಫೈನಾನ್ಸ್ ಮಲ್ದೇರು. ಬೊಕ್ಕ? ನನಗೆ ಗೊತ್ತುಂಡ. ಏರೆಗೆ ನನಗೆ ಗೊತ್ತುಂಟು. ದನ್ನ ಕಾಸಿನ ಗುಣತೀನಿ ಸುರುಟು ಬೊಕ್ಕ ಪಿರ ಹೊರ್ತೇವೆ ನದಿ ತಿಳಿಪು. ಓಕೆ ಓಕೆ. ಅವ ಕೃಷಿ ಬೋತ್ ಬೊಕ್ಕ ತಾತ ನಿಕಲ್ ಮಣ್ಣಿನ ಪರ ಕೃಷಿ ಬೋಡ್ಚಿ, ಕೃಷಿ ಬೋಡ್ಚಿ ಇಂದು. ಪಂಡ I told you ಪಂಟೆ ಅನಗಲೆ ಒಂದು ಪ್ರಶ್ನೆ. ಇವಾಗ ಐನು ಅವಲೇ ನೆರ್ರೆ ಬೆಡಿಯ ಮೂಲು ಬರ್ತದೆ ಎಣ್ಣೆ ದುರ್ದಾಯ ಕರ್ಮಗಳು. Be like Bola.